ವೀಕ್ಷಣೆಗೋಸ್ಕರ ಕಂಬಳದ ಆಕರ್ಷಣೆ ಓಡಿಬಿಟ್ಟ ಒಂದು ತಂಡ ಶಾಲೆಯ ಜೋಕುಲು ಎನ್ಎಸ್ಎಸ್ ಜೋಕುಲ ಬದಲು ಕಂಬಳ ವೀಕ್ಷಣೆ ಪ್ರಯೋಜನ ಪೊರ್ಲು ಈ ಒಂದು ಸಮಿತಿಯೊಂದಿಗೆ ಬಾರಿ ಸಂತೋಷ ಆಗುವುದು. ಈ ಜೋಕಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾಗಿ ಆತ್ಮೀಯವಾದ ಸ್ವಾಗತ ಮಾಡ್ತದ್ದು. ಓ ಸಾಂಗು ಅವು ಹಾಕಲು ಪನ್ನೊಂದುಳ್ಳಿ ಇರೋದವ ವೇಟು ಕಂಬಳ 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 ಅದು ನಮ್ದು ಸಾಂಗ್ ಹಾಗೇನೆ ಸರ್, ಒಂದೇ ಇಲ್ಲ ಜಾಸ್ತಿ ಇಲ್ಲ. ಈ ಎಂಚಿನ ಸಾವು ಜಾಸ್ತಿ ವಾಸಿ ಉಂಟೆ. ಹಾ hi guys, welcome back to the channel the retros ಮೇಲೆ ಇಂಚೊಲ್ಲಾರು ಪೂರ ಕುಲ್ಲ ಇನ್ನಿದಾದ ಮಾತ ಸೇರುವಂತು ಒಣಸ್ ಚಾ ಮಾತ ಅಂದು ನಮ್ಮ ಜವನೇರು ಮಾತ ಸೇರುವಂತ ಒಂಜಿ ಬೇಲೆಗೆ ಬಂದಿಲ್ಲ. ಈರು ಕೇಂಡು ಕೇಂಡು ಲೆಪ್ಪುನೆ ಮಾರ ಈ ಜಡ ತೂಕೈತ ಮಾತ ಬೇಲೆಗೆ ಬಂದಿಲ್ಲ. ಆಂಡ ಚಾ ಮಾತ ಅಂಡು ಬೊಕ ಬೊಲ್ಪ ಎಕ್ಸೈಸ್ ಅಂಡು ಎಕ್ಸೈಸ್ ಕೆಲವರೆಲ್ಲ ಕಾರ್ ಮಾತ ಬತ್ತಂದು ಯಾರು ನೀನು ನಾನು ಬಿದ್ದಿಲ್ಲಪ್ಪ. ಅವನು ಮೊದಲು ಅವ್ನ ಮಕ್ಕ ತೋರ್ಸ್ಕೊತಿದ್ದ ತೋರ್ಸೈತ ಇದ ಪೋಯಿ ತೋಟೋಡು ಬೇಲೆ ಉಂಡಿಗೆ ಫಸ್ಟ್ the day 2 start ಆತುಂಡು. Day 1 ಇವತ್ತು ನಮಗೆ. ಆಂಡ ಚಾಟ್ ಬಿಸ್ಕೆಟ್ಲ ಆತು ನಾನು ಚಾ ಬಾಕಿ ಇಂಡು ಚಾ ಖಾಲಿ ಚಾಲ ಬುಕ್ಕಂಜಿ ಬಿಸ್ಕೆಟ್ ಎತ್ತುಂಡು ನಾನು ಗಂಜಿಂಡಿಗೆ ಆಗ್ತಾ ಇದೆ. ಎಂತದೋ ಎಂತ ಗಂಜಿ ಚಟ್ನಿ ಅಂತೆ, ಹೊಸ ಸ್ಟೈಲ್ ನೋಡಬೇಕು ಹೆಂಗಿದೆ ಅಂತ. ಮುಕ್ಲೆ ಮಾತ ಬಸತ್ತು ಮುಕ್ಲು ಚಿಕ್ಕಮಂಗ್ಳೂರು ಚಿಕ್ಕಮಂಗ್ಳೂರು ಅಲ್ಲ ಬ್ರೋ, ಸಕಲೇಶ್ಪುರ. ಹಾಂ ಸಕಲೇಶ್ಪುರ ಎಲ್ಲ ಆಚೆ ಹಾಸನ ಸಕಲೇಶ್ಪುರ ತಕಲೆ ಹಾಸ್ಟೆಲ್ ತಕಲೆ ಮುಖಂದು ಮಾತ ಊರ್ದವು ತುಕ ಪೋಯ್ ಈ ಜೇರ ಬರ್ತು ಬರ್ತದೆ ಬಚ್ಚಿ ತೋಪು ನಾನು ಮಾ ಎಂಚ ಪೋಯ್ ಇದೆ ಕೊರುಪು ಜಾರ ಅಕ್ಕ ಅಕ್ಕ ಕೊರುಪು ಜಾರೆ ಆರು ರೆಕಾರ್ಡ್ ಅಂತ ಇಜ್ಜಾರೆ ಒಕ್ಕಡೆ ಈತನೇ ಆತಿ ರೆಕಾರ್ಡ್ ಯಾರು ಮಾತ್ರ ಅಂತ ಕೊಡ್ಲಿ ಕೊಡ್ಲಿ ಐನು ಇಂಚಿನ ಅರ್ಧ ಯಾರಿಗೆ ದರ್ಶನ ನಮ್ಗೆ ಎಸ್ ಎಕಡೆ ಪನ್ನಂಚನೆ ಇತ್ತ ಕಮ್ಲಾಗ ಬಂದಿಲ್ಲ ಕಪ್ಪುಡು ತೋಜಿಯನ ಕ್ಯೂಟ್ ಬಾಯ್ ಅಂಚ ಇದಾವತ್ತೆ ಮಾತ ಬಸ್ ರೆಡಿ ಆತುಂಡು ಮಾತ ಜವನೇರು ಮೂಲೇರು ಅದನ್ನು ಡಿಸ್ಕಸ್ ಅವನು ಹಾಂಡ ಅದು ಕಲಾಸೇವೆ ಯಾರ್ದು ನಿಖಿಲ ಆಯ್ತಾ ಮಾರ್ರೆ ಕೋಲ್ ಬೈಕ್ ಯಾವುದೇ ಕಾರಣಕ್ಕೂ ವಿಡಿಯೋ ಕೇಳಿ ಪ್ರಶಾಂತ್ ಸರಿಗೆ ತೋರಿಸಿ ಆಮೇಲೆ ಹಾಂ ಇವರೇ ತೋರಿಸ್ತೀನಿ ಸರ್ ಎಡಿಟ್ ಅಪ್ಲೋಡ್ ಇತ್ತೆ ಊರ ಮಂತಾರೆ ಪೂರ ಕಾಲೇಜಿಗೆ ಪೋಯಿನ ಬೊಕ್ಕ ತೋಜಿಬೇಕು ಆ ಒಂಜಿನ ಬತ್ತಾರಿಗೆ ತೋಜಿಬೇಕು ಸರ್ ಅರುಳ್ಳಿರೋದು ಸರ್ ಇತ್ತೆ ಅಪ್ಲೋಡ್ ಮಂತ ನಾ ಮೊಬೈಲ್ ಯೂಸ್ ಮಂತೊಂದಿಲ್ಲ ಅನ್ಪರ್ಬೇಕು ಈ ಇತ್ತೆ ಹೊಡಿ ಇತ್ತೆ ನಾವು ಲಾಗ್ ಬಾಕಿ ಉಂಟು ಕೊಯ್ನದುಂಡು ಅವು ಗಡಿ ಗಡಿ ಬಂದು ಅವು ಎಡಿಟ್ ಅಂಪನೆ ಏನದು ಬೇಬಿ ಒಂದು ಒಲ್ಪರ್ ನಾಡ್ದತ್ತೆ ಈ ನಿನ್ನೆ ಆಯ್ತೆ ನಿಕ್ಲು ಒಟ್ಟಿಗೆತ ಮೊರಾರ್ಜಿಡ್ ಆಕಲ ಆರು ಒಗ್ಗ ಸರ್ ಯಾನು ಬೇತೆ ಬೇವು ಕಾಲೇಜ್ ಬೇಬಿ ದಾದ ಬೇಬಿ ಬೇಬಿ ಅದೇ ಬರೋದು ಅದಾಯ್ತಲ್ಲ. ಅವಾಗ ಯಾರು ಯಾವುದೇ ಕಾರಣಕ್ಕೂ ಗುಬ್ಬಿ ಹೊಡಿಲಿಕ್ಕಿಲ್ಲ, ಅದಾಯ್ತಲ್ಲ. ಹಾಂ ಕರೆಕ್ಟ್ ಝೀರೋ ಪುಲಿ ಬಾಯ್ಸ್ ಗರ್ಲ್ಸ್ ಕಮನ್ ಗರ್ಲ್ಸ್ ಕಮನ್ ಪುಲಿ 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 ಯಾ ಲಾಸ್ಟಿಗೆ 12 13 ನಂದು ನಿಂದು ತುಂಬ ಹಲೇದು. ಸರ್ ನೀವು ಬೇಡ ಸರ್, ನೀವು ಲೆಕ್ಚರ್ ಆದರೆ ನಮಗೆ ಒಳ್ಳೇದು, ಕ್ಲೀನರ್ ಬೇಡ, ಅದು ಬೇಡ, ಅದು ನಾವು ಬೇಕಾದಾಗ್ತೀವಿ, ನೀವು ಬೇಡ. ಸೀನಿಯರ್ ನಾಲ್ಕು ಬೇಡ ನಮ್ಮ ಮೂರು ಜನ ಮಾತ್ರ, ಮೂರು ಜನ ಇಪ್ಪು ನೀಕ್ಲು ಏರು ಮೂರು ಜನದ ನೀಕ್ಲು ಇಪ್ಪುನ ಸೀನಿಯರ್ ನಾಲ್ಕು ಬೇಬಿ. ಬಲೆ ಬಲೆ ಗೈಸ್, ಬೊಯ್ ಬೊಯ್ ನಮ್ಮ ಕಮ್ಲಾಗ ಬೊಯ್ ಗೈಸ್. ಆ ಕ್ಯಾಮ್ರಾ ಗೌ ನೀ ಏತು ಮಲ್ಲ ಮೋನೆ ಮಾರೆ ನಾನು ಎಡ್ಡೆ ಸೀನಿಯರ್ ಒಂದೊಂದು ಎಡ್ಡೆ ಸೀನಿಯರ್ ಅದು ನಂಗೆ ಕೂಡ ಬೇರೆ ಎನ್ ಎಸ್ ಎಸ್ ಮನೋಜ್ ಎಸ್ ಮಾತಾ ಕಮ್ಲಾಗ ಬಂದಿಲ್ಲ ದನಿಕುಲು ಮಾತಲ್ಲಿ ಅದು ನಮ್ದು ಸಾಂಗ್ ಹಾಗೇನೆ ಸರ್ ಒಂದೇ ಇಲ್ಲ ಜಾಸ್ತಿ ಇಲ್ಲ ಈ ಎಂಚಿನ ಸಾವು ಜಾಸ್ತಿ ವಾಸಿ ಉಂಟು. ಹಾ ಸುರು ಸುರು ನಮ್ಮ ನಮ್ಮ ಸುರು ಉಂಟು. ಕಾರ್ತಿಕ್ ಅದ ನಮಕ್ಕ ಓ ಸಾಂಗು ಅವು ಅಕ್ಲು ಪನ್ನೊಂದುಳ್ಳಿ ಇರುದಾವ ವೇಟು ಕಂಬಳ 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 ಓಯ್ ಬೊಬ್ಬೆ ಅದ್ಲೆ ನಮ್ಮ ಎಲ್ಲ ಇನ್ನೊಮ್ಮೆ ಮತ್ತೊಮ್ಮೆ ಬಾವ ದಾದಾ ಅಂಬ್ರ ಬಾವ ಬಾಬಾ ಬಾವಿ ಬಾಬಾ ಒಗ್ಗೊಟ್ಟರೆ ಬಾಬಾ ಕಂಟಿನ್ಯೂ ಅಂತ ನೀರು ಎಂಚಿನ ಗೋಪಾಲನ್ನ ಎಂಚಿನ ಸ್ವರೈ ಈ ಬಾಬಾದ ಮುಖ ಸರ್ ನೀವು ನಮ್ಮ ಜೊತೆ ಬನ್ನಿ ಸರ್, ನಾನು ನೀವು ಬೇರೆ ಬೇರೆ ತೋರಿಸ್ತೇನೆ. ಹಾಂ ನಿಮಗೆ ತೋರಿಸಿ, ನೀವು ನೋಡಿ ಸರ್, ನೀವು ನೋಡಿ. ಕಂಬಳದ ಆಕರ್ಷಣೆ ಓಡಿಬಿಟ್ಟ ಒಂದು ತಂಡ ಶಾಲೆಯ ಜೋಕುಲು ಎನ್ ಎಸ್ ಎಸ್ ಜೋಕುಲ್ಲ ಬತ್ತದು ಕಂಬಳ ವೀಕ್ಷಣೆ ಮಂತ್ರನ ಪೊರ್ಲು ಈ ಒಂದು ಸಮಿತಿಯೊಂದಿಗೆ ಬಾರಿ ಸಂತೋಷ ಆಗುವುದು. ಈ ಜೋಕಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾಗಿ ಆತ್ಮೀಯವಾದ ಸ್ವಾಗತ ಮಾಡ್ತದ್ದು. ಕಾರ್ತಿಕ್ ಕಾರ್ತಿಕ್ ಉಂಟು ಫೋಟೋ ಕಾರ್ತಿಕ್ ರಾಷ್ಟ್ರೀಯ ಸೇವಾ ಅವು ಏನಂದಲ್ಪ ಕಾರ್ ಮಾತ್ರ ತಿನ್ನಿಗಳ ದಾದ ಖುಷಿ ಅಲ್ಪ.